ನಮ್ಮ ಟಿವಿ ಫೇಸ್ಬುಕ್ ಪೇಜ್ ನ ಲೈಕ್ ಮಾಡಿ, ಯೂಟ್ಯೂಬ್ ಚಾನೆಲ್ ನ ಸಬ್ಸ್ಕ್ರೈಬ್ ಮಾಡಿ. ನಮ್ಮ ಎಲ್ಲಾ ಯೂಟ್ಯೂಬ್ ವಿಡಿಯೋ ಅಪ್ಡೇಟ್ಸ್ಗೆ ಬೆಲ್ ಐಕಾನ್ ಕ್ಲಿಕ್ ಮಾಡಿ. ನಮ್ಮ ಟಿವಿ ಕರಾವಳಿ ಕರ್ನಾಟಕದ ನಾಡಿಮಿಡಿತ. ಮಾತೆರೆಗ್ಲ ಸೊಲ್ಮೆಲು ಬಂದುಲೆ ನಿರಾಸೆ ಪನ್ಪಿನವು ಮರಣದ ಕುಡೊಂಜಿ ಪುದರ್ ಬಂದು ತೆರಿದಿನೋಕುಲ್ ಪನ್ಪೇರೆ ನರಮನೆಯದು ಪುಟ್ಟಿನೆಡ್ದು ಬಕ್ಕ ಪ್ರತಿ ಸರ್ತಿಲ ನರಮನೆಗ ಗೆಲ್ಮನೆನ ತೋಜಿಜಿ ಒಂಜಾತ್ ಪಜ್ಜಲೆಡು ನಂಗೆ ಸೋಲುಲ ಬರ್ಪುಂಡು ಅಂಚ ಸೋಲು ಬರ್ಪಿನ ಪೊರ್ತುಡು ನಿರಾಸೆ ಬರ್ಪಿನ ಪೊರ್ತುಡು ಬದುಕೆ ಅಂತ್ಯಾಣ ಪಂದು ಎನ್ನರ ಬಲ್ಲಿ ಎಲ್ಲೆ ಪನ್ಪಿನವು ಉಂಡು ಎಲ್ಲೆ ಪನ್ಪಿನವು ನಮ್ಮ ಅದು ಪರೆಯಾವು ಪನ್ಪಿನ ಒಂಜಿ ವಿಶ್ವಾಸ ನಮ್ಮ ಬದುಕೊಡು ಆ ಎಲ್ಲೆ ಮುಟ್ಟ ಎಂಚ ಬದುಕೊಡು ಪಂಡ ಐಸಿರೋಡು ತೆಲ್ತದ್ದು ನಲ್ತದ್ದು ಬದುಕೊಡು ಅಂಚ ಹತ್ರ ತೆಲಿಕೆನೆ ಪೊಸ ಒಂಜಿ ಬದುಕನ್ನು ಕೊರ್ಪುಡು ಪಂದು ತೆರಿದಿನಕುಲ್ ಪನ್ಪೇರಿ ಇಂಚಿತ್ತಿನ ತೆಲಿಕೆ ನರಮಾನ್ಯನ ಮೋನೆಡು ಓಡೆರ ಬಲ್ಲಿ ಐತ ಒಟ್ಟುಗು ತೆಲಿಕೆ ಮಲ್ಪುನ ತೆಲಿಕೆ ಮಲ್ಪಾವನಂಚಿತ್ತಿನ ಕುಸಾಲ್ದ ಕಲಾವಿದರಿಗೆ ಮಲ್ಲ ಒಂಜಿ ಅಂಗನ ಕೊರುಡ ಕಲೇನು ಲೋಕದ ಬುಲ್ಪು ಕನವಡು ಪಂದು ವಿಜಯನಾಥ್ ವಿಠಲ್ ಚೆಟ್ರು ನಮ್ಮ ಟಿವಿದ ಒಟ್ಟು ಸೇರೊಂದು ಕಟ್ಟಿಂಚಿತ್ತಿನ ಕಲಾ ಬಲೆ ತೆಲೆಪಾಲೆ ಬಂದುಲೆ ಈ ಒಂಜಿ ಬಲೆ ತೆಲೆಪಾಲೆಗೆ ಎಸಲು ಒಂಜಿ ಎಸಲು ರಡ್ಡು ಎಸಲು ಮೂಜಿ ಎಸಲು ನಾಲು ಮುಗಿದು ಇತ್ತ ಐನೇ ಎಸಲದ ಸಂಬರಪ್ಪು ಈ ಐನೇ ಎಸಲಡು ಮಲ್ಲ ಮಟ್ಟದ ಸಹಕಾರ ಕೊಡ್ತೀನಿ ಏರಂದ ಪಂಡ ಕಲ್ಪು ಬರವದ ಕುಡ್ಲದೊಂಜಿ ಪುಗಾರ್ತದ ಸಂಸ್ಥೆ ವಿಕಾಸ್ ಪದವಿ ಪೂರ್ವ ಕಾಲೇಜ್ ಅಂಚಾತ್ರನೆ ತಪ್ಪುದರ್ ವಿಕಾಸ್ ಕಾಲೇಜ್ ಬಲೆ ತೆಲಿಪಾಲೆ ಕೂಸಾಲ್ದ ಪಂತ ಎಸಲಾಯಿನ ಈ ಒಂಜಿ ಲೇಸಿಗೆ ತೆರಾಣ ಕೋಟ ದಿನಕುಲು ಬಲ್ಲ ದಿಂಜ ದಿನಕುಲು ಡೈರಿ ಡೇ ಐಸ್ ಕ್ರೀಮ್ ಸಂಚನೆ ಸಿಟಾಡಲ್ ಡೆವಲಪರ್ಸ್ ಒತ್ತುಡು ಸಹಕಾರ ಕೊಡ್ತಾರೆ ಸನ್ ಪ್ರೀಮಿಯಂ ರಿಫೈಂಡ್ ಸನ್ಫ್ಲವರ್ ಆಯಿಲ್ ಅರುಣಾ ಮಸಾಲಾ ಅಂಚನೆ VS ವೆಂಚರ್ಸ್ ಮರ್ಗಿಲ್ಡ್ ಸಹಕಾರ ಸುಮಾರು ಜಂತ ಉಂಡು ರಿಷಿ ಹಾರ್ಡ್ವೇರ್ ವಿಜಯನಾಥ್ ಎಕ್ಸ್ಟೀರಿಯರ್ಸ್ ಜಸ್ಟ್ ಜ್ಯೂಸ್ ಎಕ್ಸ್ ಸಂಡೇಸ್ ಅಂಚನೆ ವಿಸ್ಮಯ ವಾಟರ್ ಪಾರ್ಕ್ ಮಕ್ಕಳ ಮಾತ ಸಹಕಾರ ನೆನವರಿಕೆ ಮಲ್ತೊಂದು ಅಕಲೆಗ್ಲ ಸೋಲ್ಮೆನ್ ಪನೊಂದು ಬಂದಿಲ್ಲ ಇನ್ನಿತ್ತ ಈ ಯಜ್ಞದ ಈ ಸಂಚಿನ ಸುರು ಮಲ್ತೊಂದಿಲ್ಲ ಒಂದು ಬಲೆ ತೇಲಿಪಾಲೆ ಕುಸಲ್ದ ಪಂಥದ ಅಜಪ್ಪನ ಸುತ್ತು ಆದ ಸುಮಾರು ಕೂಟದ ಕಲೆಡಿ ಎಡ್ಡೆ ಕೂಟದ ಕಲೆಯನ್ನು ಪೆಜಿ ದೆತ್ತಿಲ ಕಾಂಡು ಇತ್ತೆ ಸುರುತ್ತ ಸುತ್ತು ಸುರುವುಂದುಂಡು ನನ್ನ ಕಾಲಿ ಉಪ್ಪುನು ರಡ್ಡೆ ಸುತ್ತುಲು ಇತ್ತೆ ಸುರುತ್ತ ಸುತ್ತುದ ಸುರುತ್ತ ಸಂಚಿ ನಮ್ಮ ದುಂಬದಿ ಕಡೆ ಬರ್ರೆವಲ್ಲರು ಶಾಸ್ತಾರ ಕಲಾವಿದರು ಶಾಸ್ತಾವು ವಿಚಾರ ಅದಾದಂದ ಬಂಡ ಒಂಜಿ ಪಾತೆರ ಉಂಡು ಮಟ್ಟೆಳ್ಳಿತ್ತಿನ ಗೆಂಡೊಲ್ನ ಬಂಜಿಡು ಬುಲೆ ಒಂದು ಉಪ್ಪುನ ಪಿಂಡೊಲ್ನ ಬಂಡ ಗರ್ಭೊಲ್ನ ಹೆಚ್ಚ ಸಮಯದ ಹೆಂಗಾದಿವರ ಅಪ್ಪುಜಿಗೆ ಒಂಜತ್ತು ಒಂಜಿ ದಿನ ಅವು ಲೋಕದ ಮುಖಕ್ಕೂ ತೆರೆದು ಬರ್ಪುಂಡು ಒಂದು ಪಾತೆರ ದಾಯ ಪಂಡೆ ಅಂದ ಪಂಡ ಮುಕಲ್ನ ವಿಚಾರಲ ಇಂಚೆನೆ ವೆಸ್ಟ್ ಇಂಡೀಸ್ದ ಒಂಜಿ ಪೊಣ್ಣಗೆ ನಮ್ಮ ಬಹುಶಃ ತುಳುನಾಡ್ದ ಒಂಜಿ ಆಣೆ ಮೋಸ ಮಲ್ತಲೆಗೆ ಬಂಜಿ ಮಲ್ಪೆಗೆ ಅಂಚ ಬಂಜಿನಾಲ ಉಪ್ಪುನ ವೆಸ್ಟ್ ಇಂಡೀಸ್ದ ಪೊಣ್ಣು ಆಯನ ನಾಡೊಂದು ಬರ್ಪಿನ ಕತೆ ನಾಡೊಂದು ಬನ್ನಗ ಇಂಚಿನ ಮಾತ ಕುಶಾಲ್ ಬರ್ಪುಂಡು ತೂಕ ಎದುಕೊನ್ಗ ಬಂದುಲೆ ಇಕ್ಕೈಟ ಆಟಿದ ಒಟ್ಟುಗು ಪೂಜಾರೆ ಲಿಂಕ್ ಲಿಂಗಪ್ಪೆ ಬಂದು ಓಡಿ ಮುಟ್ಟ ಲಿಂಕ್ ಉಂಡು ಬಂಡ ಪುಂಡ್ರೆ ಪೂಜಿ ಮಾರ ಪೂರ ಬೇಳೆ ಎಣ್ಣ ಲಿಂಕ್ ಇರ್ದೇಪುನು ಆಡೆ ಮುಟ್ಟ ಲಿಂಕ್ ಎಂಕಿತ್ತ ಪಿದೆ ಊರ್ದ ಪೂಂಜ ವೆಸ್ಟ್ ಇಂಡೀಸ್ ಲಿಂಕ್ ಆದು ಅರ್ನ ಲಿಂಕ್ ಇರ್ದು ಎನ್ನ ಲಿಂಕ್ ಆದು ಅರ್ನ ಬೊಂಗನ್ ಪೂರ ಪಂಡಿರ್ ಆರ್ ತುಯರೆ ಏತ್ತು ಶೋಕು ಮಾರೆ ಅರ್ನ ಪುರ್ಲುನು ವರ್ಣನೆ ಮನ್ಪೆರ್ನೆ ಪೂಜಿ ಆತ ಶೋಕು ಪಾಪ ಅರ್ನ ಬಂಗನ್ ಪೂರ ಎಂಡ ಪಂಡಿರ್ ಮೂಲಿತ್ತೆ ಏರ್ಲ ತೂಜಿರತ್ತ ಅತ ಕಾಲಗರಿ ಜಮಿ ಚಂಚಲಗೆ ಚಂಚಲ ಹಮಲಾಗಿ ತೋರ್ ಮಂಚಲ ಚಂಚಲಗೆ ಚಂಚಲ ಹಮಲಾಗಿ ತೋರ್ ಮಂಚಲ ಆಯ್ ಜೋಗೋದಿ ತೋರ್ ಖಾतिर ರಾಖಾಲಿ ದಿಲ್ ಕೆ ದರ್ವಾಜಾ ಖುಲಾ ಖುಲಾ ದಿಲ್ ಕೆ ದರ್ವಾಜಾ ಚಂಚಲ ಇದಾದ ತೊಟ್ಟೆಡಿ ಇಂಚಲ ಕಂಚಲ ಅವಿತ್ತು ನಾವು ನಳಿ ಎಂಚಲ ಇದು ಕಂಚಲನೆ ಕಂಚಲ ತಿಂದ್ರ ಬಲ್ಲಿ ಕಂಚಲ ಕೈಪೆ ಅಂದ ಬಗಟ್ಟ ಒಂದು ಹಿರೇ ಪುಗೇರೆ ಆ ಎಣ ಪುಗೇರೆನಾ ಹಿರೇ ಪುಗೇರೆ ಆ ಬೀಡಿದ ಹಿರೇ ಪುಗೇರೆ ಯಾನ್ ಬತ್ತೆ ಸೂಪ್ ಒಂದು ವರ್ಪ ಮೊಳಗಿಂಚ ಗೊತ್ತಾನೆ ಇನ್ನ ದುಂಡು ಬೀಣೆ ಎಂದು ಸೂಪು ಪತ್ತನ್ ಬರ್ಪಣಂದು ಪೆಪ್ಪರ್ ಪಾಡ್ದುಗಳವ ಕಾಣತ್ತೆ ಕಾಣತ್ತೆ ಉಂಡು ಪೇಪರ್ ಪಾರ್ದು ಸೂಪ್ ಕಂತೆ ಚೆಕ್ಕಿ ಅವ್ವ ಮಾರೇದಿ ಯಾನ್ ಪರ್ಪುಣ ಸೂಪು ನೀನಿ ಸೇತ್ತು ಬೋಡು ಇಡಬೇಲೆ ಒಂದು ಲಿಂಗ ಓ ಲಿಂಗ ಲಿಂಗ ಏರಿಯ ಲಿಂಗ ಏತು ಸರಿ ಪನೋಡು ಲಿಂಗ ಪನೋಚಿಂದು ಎಂಜು ಶ್ರೀಲಿಂಗನ ಪುಳ್ಳಿಂಗನ
లింకు లెప్పు లింకు లింకన్ లింకు పని లింಕು ಚಂಚು ಲಿಂಕು ಚಂಚು ಚಂಚು ಬಂದ್ರೆ ಬಲ್ಲಿ ಚಂಚಲ ಅಕ್ಕ ಬನಡು ಎಂಕುಳು ರೆಡ್ಡಿನ ಕ್ಲಾಸ್ ಮುಟ್ಟ ಕ್ಲಾಸ್ ಮೆಂಟ್ ಅಕ್ಕ ಪಕ್ಕ ಕುಳೊಂದಿತ್ತಿನ ಕುಳು ಒಂಜೇ ಕ್ಲಾಸುಡು ಈತೆ ಮೂಳಿಯನೇನೆ ಅಕ್ಕಳೆ ಪೆರಂಪುನು ಇದು ಸಮಣ ಚಂಚು ಅಕ್ಕ ಮಳ್ಳಿಚ್ ಲಿಂಕು ನಮ್ಮ ಇರುವೆ ರಿಂಚ ಒಟ್ಟಿಗೆ ಕುಲನ್ನ ತೂಂಡ ಏರೆಂಡಲ ನಮಕ್ ವಿಕ್ರಮ ಸಂಬಂಧ ಎನ್ನೇರ ಚಂಚು ಅವು ವಿಕ್ರಮ ಸಂಬಂಧ ಅತ್ತ ಅಕ್ರಮ ಸಂಬಂಧ ಇಂಕ ಅಕ್ರಮ ಅಂದ್ ಗೊತ್ತಾಯ್ನಿ ಅಂಚ ಬಂಡ ಕಾಮಗಲ ಬ್ಯಾಪನತ್ತ ಓ ಅಡಬೆ ಅವು ಕಾಮಗಲ ಬೆತ್ತು ಕೋಮಗಲ ಏರ್ ಬೀಡದ ಅಂಗಡಿಗೆ ಲೇದಿನ ಎಂಕ್ ಮೋನಕ್ಕ ನಡೆ ಪೋಯರೆತ್ತುಂಡಿ ಅಲ್ಲ ಮೂನಕ್ಕ ನಡೆ ಪೋಯರ ನಿಕ್ಕ ಕುಡಂಜ ಅಕ್ಕ ಉಂಡ ಛೀ ಅಕ್ಕತ್ತಿ ಮೋನಕ್ಕ ಪಂಡ ಸಾಯಿ ಬೇರೆ ಅಂಚ ಎಲ್ಲರಿಗೆ ಕಟ್ಟ ಕಮ್ಮಿ ಮುನ್ನುದುಕೊಂದು ಕೊರುಡು ಪೆಟ್ಟು ಕಮ್ಮಿ ಮುನ್ನು ಪೆಟ್ಟು ಕಮ್ಮಿ ಇರು ಕಟ್ಟ ಕಮ್ಮಿ ಐನುದಿ ಕಟ್ಟ ಕಮ್ಮಿ ಐನು ಅನ್ನಂದ್ ಅಂಚೆ ಎಲ್ಲರಿಗೂ ಕೊಂದು ಕೊರ್ರೆಂಡು ದಾದೇನೆ ಬೀಡಿನಿ ಅಪ್ಪಂಡೆ ಯಾನ್ ಪಾರ್ದು ಕೊರ್ಪೆ ನಾದೇನಿ ನೂಳುನು ಇಂದು ಲಿಂಕು ನಾನು ಏಪಲ್ ಇಂಚಿ ಬರ್ಪುನ ರತ್ತಿ ಇನಿದಾನಿ ಇಂಚಿ ಬತ್ತರೀರು ಯಾನ್ ಬತ್ತಿ ಕುಡ್ಲಿ ನಿನ್ನ ತಾಲೆ ಸರಿ ಅಂಚ ಯಾನ್ ದಾದ ಗೊತ್ತ ನಾನು ತೂದು ಬೋಕ ಅಂದ್ ಬತ್ತಿ ನೆಂಜ ಕರ್ಮ ಏನಂದ ತೂದು ಬೇರೆ ಬರ್ಪು ನೀರು ದಾದ ಏನನ್ ಏರಂದಿಂಡದ ಲಿಂಕ್ ಲಿಂಗಪ್ಪೆ ಬಂಡ ಅಲ್ಪ ಅಲ್ಪ ಲಿಂಕ್ ಉಂಡು ಅಂಚ ನಿನ್ನ ಇಲ್ಲಿ ಖಾಲಿ ಉಂಡು ಬಂದತ್ತ ಅಂಚ ವೆಸ್ಟ್ ಇಂಡೀಸ್ ಪೊಂಜೋಡೊಂಜಿ ಎನ್ನ ಲಿಂಕ್ ಇರ್ದು ಪರಿಚಯ ಆತನು ಮಾರಿದಿ ಅಂಚ ಅರೆಗ್ ಪಾಪ ಏರ ಬಂಜಿ ಮಂದಿಂದು ಅಯ್ಯೋ ಮನ್ಪುನಾಗ ಕೈಲ ಕಾರ್ಲ ಮಂದನ ಪುಂಜ ವಂಚಿಂಚಿ ಪೋತದ ಕಾಲಿ ಬಂಜಿ ಮಂತು ಪೋತಿನಾ ಎಂಚಿನ ಮಾರ ಇದು ಕಲ್ಲಡ್ಕದ ಗೊಂಬೆನ ಬಂಜಿ ನಾಲು ಬಂಜಿ ಮಂತು ಪೋತಿನಾ ಒಂಜಿ ಬಂಜಿ ಪತ್ತೊಂಡ್ರೆ ಅಬ್ಜಿ ನಾಲ್ ಬಂಜಿ ನೋಡೆ ಪತ್ತೊಂಡು ಬಂಜಿನ ಬಂಜಿನ ಅಂಚ ಅಂಚ ಆ ರೀತಿ ಇಳ್ಳುತ್ತು ಏರೆ ಬರ್ಪೆ ಅಂತೀರಿ ಅರೆಗ್ ಬಂಜಿ ಮಂದಿನಾರು ಕುಡ್ಲದ ಏರ ಅಂದ್ ಗೊತ್ತಾತಡಿ ಅಂಚಾರು ನಾಡೊಂದು ಬೈದಿರಿ ಅಂಚ ಎಣ್ಣ ಲಿಂಕ್ ಇರ್ದ ಲಿಂಕ್ ಆದ್ ಅರೆಗ್ ಬುಡೇರೆ ಬೋರ್ಡ್ ಬಂಡೇರಿ ಅಂಚ ನಿನ್ನ ಬುಡೇರೆ ಖಾಲಿ ಉಂಡತ್ತ ಅಂಚ ಇಡೀಲೆ ತೊಂಬತ್ತೀನಿ ಇಲ್ಲುಂಡತ್ತ ಲಿಂಕು ಬುಡರ ಕಾಲಿಂಡು ಅಂಡ ಬಾಕಿಲಿಜ್ಜಿ ಮಳ್ಳೆಜ್ಜಿ ಕಂಡಿ ಉಂಡತ್ತ ಕಂಡಿಂಡು ಅಂಡ ಸರಳಿಜ್ಜಿ ಮಳ್ಳೆಜ್ಜಿ ನೆರಳುಂಡತ್ತ ಫುಲ್ಲು ಗಾಲಿ ಬರ್ಪುನ ಗಾಲಿಗೂ ತೊಂದರೆ ನಿಜ್ಜಿ ಅಂದ ಬಂಡ ಮಾಡೆಜ್ಜಿ ಅತಿಯ ಕಾಳಿ ನಾಲ್ಗೋಡೆನ್ ಪತ್ತೊಂದು ಬುಡರೆ ಗೊರ್ರೆ ಬಿದ್ದಿಲ್ಲ ವಾ ಮಂಗೇದಿ ಮಾರಿ ಚೆಕ್ ಕಾಲಿ ನಾಲ್ಗೊಡಕ್ಕೆ ರೂಮ್ ಮಾತ್ರ ಸರಿಂಡು ಇಲ್ಲ ಸರಿ ಎಲ್ಲ ಬಾಡಿಗೆ ಕೊರ ಅನ್ಪೇರ ಕುಶಲೆ ಯಾವ್ದ ಕುಶಲೆ ನಿನ್ನ ಅಂಚ ಕುಶಲ ಮಂದಿ ಹೌದಾದ ಅತಾರ್ ಪುಂಜು ಬರ್ಪೆ ಬಂತಿರತ್ತ ಅಂಚ ಹಲೋ ಪುಂಜೋಣ ಕಾಲ್ ಹಲೋ ನೌ ವೇರ್ ಆರ್ ಯು ಓ ಆರ್ ಯು ಇನ್ ಕುಡುಪು ಸಾಲ್ದು போத்து ಮಾರೈತಿ ಕುಡುಪೆರೆ ಬಂಡಾರು ಕುಡುಪೆರೆ ಪಣ್ಣತ್ತಿ ಆರು ಕುಡುಪುಡುಲ್ಲೇ ಇருந்து ಕುಡುಪು ದೀಪಕ್ರಾಜ್ ಕುಡುಪು ಓಕೆ ಕಮ್ ಸ್ಟ್ರೈಟ್ ಇದು ಬಾಜಲ ನಿಂತಿಲ್ಲ ಸ್ಪ್ರೈಟ್ ಕನಪ್ಯಾನ್ ಒನ್ ಮಿನಿಟ್ ಚಂಚಲ ಸ್ಟ್ರೈಟ್ ಅತ್ತು ಸ್ಟ್ರೈಟ್ ಅವೇಂಚಿನ ಸರ್ತ ಇರ್ನ ಸರ್ತ ಹೆಂಗ್ ಅರ್ಥನೇ ಐಜಿ ಮೊಳೆ ಅನ್ಎಜುಕೇಟೆಡ್ ಕಮ್ ಸ್ಟ್ರೈಟ್ Bad smell is coming. I got it now. You are in Vamanju. Bojraj, Vamanju. Come straight. Left side, Koragajjana Gudi. Okay. Come straight. Now circle Vamanjur. Okay. Right side is Swadesh Bar. Okay. Straight. Come. Right side is another bar. Kaikamba Ullas Bar. Okay. What? Priya bar? Okay, come straight. Right side is classic bar, Ganjimata Manel Cross. Okay, fine. Now take right side. Another Ullas bar. Okay, that is Vedapada. Okay. What? Major. ಎಂಕ್ ಎಕ್ಕಡೆ ವಾಸನೆ ವಿಧಿ ನಿಂಗೆ ಪನ್ನಿಯ ರೆಡ್ ಐಜಿ ಮೀಜರ್
ಮೀಜರ್ ಅತ್ತ ಮೋಸ್ಟ್ಲಿ ಮಿಜಾರ್ ಬಂದು ಕೊಡು ಆಹಾ ಮಿಜಾರ್ ನೌ ವೇರ್ ಆರ್ ಯು Right now, I am in Bhutanateshwar temple. Bhutnath, come straight. Hey! Ah, One beggar is standing in front of me. What shall I do? kick. Okay! There ಬ್ಯಾತ ಬತ್ತಿನೇ ರಾವ್ ಕ್ರೌಡ್. Thank you! ಯಾ ಇತ್ತೆ ಜಡ್ಜ್ಮೆಂಟ್ ಕೊರ್ನಗ ನೇರ್ಪೇರ ಅಂದ್. Anda! ಬಗತ್ತ. Hey, Franco! Melo tu masala potu, ala tolu moskala varal tha poya malugu pa. ದಾದದೇ ಎಂಕ್ ಇಂಗ್ಲಿಷ್ ಬರಂದೆಪ್ಪು ಕನ್ನಡ ಅರ್ಥ ಅಪ್ಪನು ಎನ್ನ ಚಾವಡಿಗೆ ಬರ್ತದೆ ಎನ್ನ ಜಾಲಗೆ ಬರ್ತದೆ ಮಲಗೋ ಬಾ ದಾದ ವಹಿವಾಟ್ ನಿಗಲ್ಲ ದಾದ ವಹಿವಾಟ್ ನಿಂಗೆ ಸತ್ಯ ಬರೋಣ ವಹಿವಾಟು ನಿನ್ನ ಕರ್ಮ ಆಳ ಎಂಜ ಬನ್ನಿ ಮಲಗೋ ಬಾ. ಒಂಜಿನತ್ತ ಮಲಗೋ ಬತ್ತಿ ಕುಕ್ಕು ತಿಂಡ್ರೆ ಆಸೆ ಆತನಂದು ಅಂಚಳೆ ಕುಕ್ಕು ಬೋಡು ಮಲಗೋ ಬಂದು ಅಂದ ಬಗತ್ತ ಆ, ಏನೇ ಗೊತ್ತು ದಾದ ಬಗಳಿ ಅಳಂದು ಲಿಂಕು ಇಂಚಿವೆಲ್ಲ பொண்ணு ದಿಕ್ಕೆಲ್ಡು ಪೊರೆಲ್ದು ಬತ್ತಿ ನಾನು ದಾಯ್ ಕಪ್ಪು ಕಪ್ಪುಲ್ಲಾಲಿ ಅಂಚ ಬಂಡ್ರ ಬಳ್ಳಿ ಕಪ್ಪು ಒಂದು ಸಸಾರ ಮನ್ಪರ ಬಳ್ಳಿ ಕಪ್ಪು ಒಂದು ಸಸಾರ ಮನ್ಪರ ಬಳ್ಳಿ ದಾಯಿ ಬೋಲ್ದೆತ್ತಿನ ಪೇರೆ ಅಡಿಬತ್ತನ ಗಾಪಿನಿ ಕಪ್ಪು ಅಂದ ಬಕತ್ತ ಬೊಲ್ಲಿತ್ತಿನ ನರಮನಿ ಕೋಪವನ್ನ ಗಾಪಿನಿ ಕಪ್ಪು ಅಂದ ಬಕತ್ತ ಪೂರ ಬರ್ಚಿ ಸಾವಧಾನಿ ನುಪ್ಪುದಿದ ಕಕ್ಕೆನ ಕಾಪನ ಕಕ್ಕೆದ ಕಲ್ಲರಿ ಕಪ್ಪು ಅಂದ ಬಕತ್ತ ಪೂರ ಬರ್ಚಿ ನಿನ್ನ ಕುಜಲನೇ ದೆತೋನು ಕಪ್ಪು ಅಂದ ಬಕತ್ತ ನಿನ್ನ ಕುರ್ಬು ಕಪ್ಪು ಅಂದ ಬಕತ್ತ ನಿನ್ನ ಕಣ್ಣದ ಸೀಮೆ ಕಪ್ಪು ಅಂದ ಬಕತ್ತ ಪೂರ ಬರ್ಚಿ ಎನ್ನ ಪೂರ ಕಪ್ಪೆ ಅಂದ ಅತ್ಯ ಅವು ಪೂರ ಸೈಯಡ್ ರಾಧಿಕನೇ ದೆತೋನು ಕೊರ್ಪೆರ ಕೊರ್ಪುನೆ ಎಂಜೇಕ್ ತೆತ್ತೊಂಡ್ರೆ ಮಾತಿರಗ ಪಣ್ಣಿ ಮಾರೈದಿ ರಾಧಿಕನ ಕಂಡನಿ ಕುಮಾರಸ್ವಾಮಿ ಕಪ್ಪು ಅಂದ ಬಗತ್ತ ಅಂಚಾರ್ದೆ ನಮ್ಮ ನುರ್ಗೆಲ್ಲ ಕಪ್ಪೆ ಆ ನುರ್ಗೆ ಬಾರ್ದು ಕಪ್ಪಾತಿ ನಾನು ಅವತ್ತಿ ಬಗ ನಮ್ಮ ಮಿನಿಸ್ಟರ್ ಮಲ್ಲಿಕಾರ್ಜುನ ನುರ್ಗೆ ಚಂಚು ಅವು ಮಲ್ಲಿಕಾರ್ಜುನ ನುರ್ಗೆ ಅತ್ತು ಮಲ್ಲಿಕಾರ್ಜುನ ಕರ್ಗೆ ಅಂದ ಬಗತ್ತ ಪೂರ ಬರ್ಚಿ ಕಪ್ಪು ಕಾಪತ್ತು ಉಚ್ಚಿಲ್ಲ ಪೂರಕ್ಲ ಕಾಪಂಜ Franco, ಆ what this lady saying? What is ವಾಟ್ ಈಸ್ ಬಂದ್ ಕೇಸ್ ಇಸ್ ರನ್ನಿಂಗ್ 500 ಮೀಟರ್ ಬ್ಯಾಕ್ ನಾಡೊಂದು ಬೋರ್ಡು 500 ಮೀಟರ್ ಬ್ಯಾಕ್ 500? Oh, 1 minute, 1 minute. ಇದು ಸ್ವಲ್ಪ ನಾಡೊಂದು ಗೊತ್ತಿಲ್ಲ ಕಾತನು ಒಂಜಿ ಬಿಯರ್ ಗಿಡಿ ಊರಿಡಿ ನಾಡು ಅಂಚೆ ಪರಿ Franco, 500. ಎಂದಾದ ಪಂಡಿನ ಮುಳಿದಾದ ಕೇಂಡ ಮಳ್ಳಿಜ್ಜಿ ಪಾಲಿಗೆ ಬಂದದ್ದು ಸುಕುಳುಂಡೆ ಲಿಂಕು ಆ. ಪಾಲಿಗೆ ಬಂದದ್ದು ಸುಗುನುಂಡೆ ಬೋಕ ಪಾಲಿಗೆ ಬಂದದ್ದು ಸೀರುಂಡೆ ಆ ಅಂದ Franco, ಆ? are you feeling weak? ಮಸ್ತ್ ವೀಕಪ್ಪ ಸಂಡೇ ಮಂಡೇ ವೆಡ್ನೆಸ್ಡೇ ಟ್ಯೂಸ್ಡೇ ಫ್ರೈಡೇ ಸ್ಯಾಟರ್ಡೇ ಸಂಡೇ ದಿಸ್ ಇಸ್ ವೀಕ್ ಒಪ್ಪ ಮೊಲ್ಲ ಕಂಡೆ ತಾಲ ಪಂಡನ ಹತ್ತತ್ತಿ ಮೊಲೆನ ಎಂಟ್ರಿಗೆ ಚೆಂಡೆಡೆಗ ನೋಡು ಆಗ್ಬೋದು Hey, this lady is so very bad. I can't understand anything. I live very ಲಿಂಕು ಆ? ದಾದಗೆ ಅಲ್ಲಿ ನಪ್ಪೆ ಸಾವುಗೆ ತೀರುವೇರ ಬಗ ತೀರ್ಪ ಒಂದೇ ಸಾವಾಪುನ ನನ್ನ ಒಂತೆ ಬರ್ತುಡು ಬರ್ಪೇರಿ ಆ ಉನ್ ಪುನರ್ಜೀವನ್ ಪಣ್ಣನಿ ಜೀವ್ जो कोण मका सतमाता तो मोरे जालरी जियतलो तुमचे घरांतलो उजवाड फाळवाला आखा मोगांचो तालतण पाडला संसार सांडून तो पायस पावला आमच्या काळजानी अमर झाला आमच्या कुटुंबानी आणि बेटवाची मोगाचे काणी ಆಮೀನ್ वामिन्या ಇರ್ನ ಆಮೀನ್ Franco, 1 minute. ಧೂಮ್ರಪಾನ ನಿಮಗೆ ಹಾನಿಕಾರಕ ಮತ್ತು ನಿಮ್ಮ ಪ್ರೀತಿ ಪಾತ್ರರಿಗೂ ಮೇಡಮ್
ಆರ್ ಯು ಜೋಕಿಂಗ್? ಛೇ ಅಂಚೆತ್ ಬೀಡಿ ಸಿಗರೇಟ್ ವೈಪ್ರ ಬಳ್ಳಿ ಆರೋಗ್ಯಕ್ಕೆ ಹಾನಿಕರ. ಕ್ಯಾನ್ಸರ್ ಬರ್ಪುಡು ಬೀಡಿ ನುಂತಾಡು. ಸುರುಕಿರ್ನ ಬಾಯಿ ನುಂತಾಡು ಬೀಡಿನ ಸಸರ ಮನ್ಪೊಚ್ಚಿ ಬೀಡಿನ ಸಸರ ಮನ್ಪೊಚ್ಚಿ ಇನಿಕಾನಗ ತುಳುನಾಡಿ ಏತೋ ಪಾಪದಿಲ್ಲದ ಅಪ್ಪೆನಕಲು ತನ್ನ ಜೋಕುಲು ಎಡ್ಡಾಡು ನಾ ಬೀಡಿನ ಸೂಪುನು ಜಕ್ಕೆಳ್ದು ದೀವೊಂದು ಬೀಡಿನ ಸುರ್ತದ ಏತೋ ಬಂಗ ಮತ್ತು ಜೋಕುಲಿನೋದು ಇನಿಕಾನಗ ಮಲ್ಲ ಜನ ಆತ್ಯರು ಅಂಚಿಂದ ಬೀಡಿಗೆ ನಮ್ಮ ಏಪಲ ಸೆಲ್ಯೂಟ್ ಕೋರೋಡು. ತುಳುನಾಡಿ ಏತೋ ಜನಕ್ಕೆ ಬದುಕಿಗೆ ಬಲ್ಪಾದ ತೋದಿದೀನಿ. ಉಂದುವೆ ಸೂಪು ಉಂದುವೆ ಬೀಡಿ ಅಂದ ಬಗಟ್ಟ ಛೇ ಮುಲ್ಲ ಪರಿಚಯ ಅಂಡಿರಿಗೆ ಮಲ್ಲಕ್ಕೆ ಎಕ್ಕರಿಂಚ ನಮ್ಮನೆ ನೆಪಲೊಂದುಲ್ಲ ಮಲ್ಲ ಪುದರಿಂಚಿನ ಮೊಳ್ಳ ಪುದರ್ ಅವು ಕೇಳಿ ಕ್ರಿಸ್ ಸೋಲು ಒಯ್ತ ಸೋಲು ಕ್ರಿಸ್ ಸೋಲು ಪುದರ್ ಅದೇಂಜಿ ಪುದರಿ ಇರೆಗ್ ವೆಸ್ಟ್ ಇಂಡೀಸ್ ತ ಕ್ರಿಸ್ ಗೇಲ್ ನ ಗುರ್ತುಂಡ ಗೊತ್ತನ್ ಅರ್ನ ಮೆಗ್ದಿಯೇ ಮೋಳು ಕ್ರಿಸ್ ಸೋಲು ಗೊತ್ತನ್ ಏರೋ ಕ್ರಿಸ್ ಗೇಲ್ ದೇರ್ತಿ ಹಾಕ್ವೇರಿ ಸಾದೇನೆ ಸೆಕ್ಸ್ ಅಯ್ಯೋ ಸೆಕ್ಸ್ ಅತ್ ಸಿಕ್ಸ್ ಆ ಕ್ರಿಸ್ ಗೇಲ್ ನೇ ಮೆಗ್ದಿ ಕ್ರಿಸ್ ಸೋಳು ಅರ್ನ ಅಮ್ಮೆರೆಗ್ ದುಂಬೆ ಮನಸಿತ್ತುಂಡು ಮಕ್ಳಿಗೆ ಜೋಕುಲಾಂಡ ಆನಗ ಗೇಲ್ ದಿವೋಡು ಪೊಣ್ಣಗ ಸೋಲ್ ದಿವೋಡು ಅಂಚ ಆನಗ ಗೇಲ್ ದಿಯರು ಪೊಣ್ಣಗ ಸೋಲ್ ದಿಯರು ಅಂದ One minute. Hey lady, what is your name? Name? ದಾದಿ ಗೊತ್ತುಂಡೆಕ್ಕ ನೇಮ ಮಲ್ಪೊಡು ಭಾರಿ ಆಸೆ ಅಂಚ ಖರ್ಚು ಮಂತದ್ದು 16 ಲಕ್ಷ ಖರ್ಚು ಮಂತದ್ದು ಸಾನಪುರ ಕಟ್ಟದು ಕಟ್ಟು ಜನ ತೀರ್ನ ತಕ್ಕ ಏರವು ಸತಿಸಲ ತ್ರಿವೇಣಿಲ ಅಂದ ಕಟ್ಟ ಅಂಚ ನೇಮ ಲಜ್ಜಿ ಕೋಲ ಲಜ್ಜಿ Wow! Coca-Cola! ಕೊಕ್ಕ ಕೋಳ ಎಂಚ Coca-Cola! ಒಲ್ತು ಕೊಕ್ಕ ನೇಮ ಅಂಡ ಮನದ ನೀ ಕೋಲ ಇತ್ತಿನ ಕೊಕ್ಕ ಇದಿನ ಕೊಕ್ಕೆಜ್ಜಿ ತುಳುನಾಡಿನ ಸಂಸಾರ ಕುಟುಂಬ ಒಟ್ಟಿಗೆ ಇತ್ತಿನ ಮಾತ್ರ ಕೊಕ್ಕ ಕೋಲ ಮಾತ ಚಂಚು ಎಂಚಿನ ಎಂಜಿನ ನಿನ್ನ ಭೂತ ಅನ್ಪುಣಿ ಎತ್ತಿನ ಅಲ್ಲಿ ಓಕೆ, ಎಂಜಿನ. ಭೂತದ ಕೇಣ್ಣತ್ತು ಓಕ. ನಿನ್ನ ಪುದರ್ ನೇಮು ಎನ್ನ ಪುದರ್ ಆ. ಎನ್ನ ಪುದರ್ ಪುದರ್. ಚಂಚಲ ಆ. ಚಂಚಲ Wow! Karchala! ಕಾರಿಂಚಿ ನೀಲ ಕಪ್ ಕಪ್ ಅದು ಓತಲ್ಲಿ Yeah. ಯಾ ಪೋಯ ಮೊಳೆ ತಗೊಂಡು ಇಲ್ಲು ತೋಜಾವ್ಯಾ ಇಲ್ಲಿ ತೋಜಾಡ್ ಕಮ್ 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 ಚಂಚು ಈ 2ನೇ ಕ್ಲಾಸ್ ಕಲ್ತಿದ್ದಾಳೆ ಇಂಗ್ಲಿಷ್ ಪಾತಿವ್ನ ಯಾ ನಿಕ್ಳು ತುಯ್ನೇನೆ ಪೆಜೊನಿ ಗಮ್ಮು ನೆನೆಪ್ತೀನಿ ಕಮ್ಮು ವನ್ನಿ ಅಂತ ಬಗತ್ತ ಕಮ್ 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 ಏನ್ ಕೊಂಜಿ ತಿಕೊಂಡಿ ಮಾರೆ ಐಕ್ ತೆಕ್ಕ ಹಾಕುಂಜು ಕಂತಿಗೆ ತೆಕ್ಕ ಬುಂತಿ ಅದಿಲ್ಲ ಕತ್ತು Hello. ಹಾ ಏರಿ ಕೋಳಿ ಬಜ್ಜೆ ಗೋಪಾಲನ ಕೋಳಿ ಬಜ್ಜೆ ಈತಾನೆ ಬೇ ಬೋನ್ ಮಲ್ತೀನಿ ಅಂದಂದು ಯಾನ ತಿರ್ಗೆಲ್ ತಿಮ್ಮಪ್ಪನೇ ಬಾತೇರ್ನು ಎಂಚ ದಮಾರ ಇಡೀ ದೇಶ ಪೂರ ತಿರ್ಗದು ಬೆಂದದು ಸೊಂದುದು ಕಾಸು ಮಲ್ತದು ತ್ರಿವಿಕ್ರಮಳಕ ಮೆರೆ ಒಂದು ಪುನಃ ತಿರ್ಗೆಲ್ ತಿಮ್ಮಪ್ಪೆ ಆ ಜನನೇ ಪನ್ಬಿನಿ ಬೇರ್ತೇರ್ಲ ಅನ್ಪಿಜೆ ಎಂಚ ತಿರ್ಗ್ಯರ ಕೆಲವು ದೇಶ ತಿರ್ಗದ ಮಾರ ಅಂದ ಅಂದ ಆಸ್ಟ್ರೇಲಿಯಾಡು ಆಶಿಕ ಆಶಿಕ್ ಬಣಾಯ ರಷ್ಯಾಡು ರಸ್ಕ ರಸ್ಕ ಕಾಂಡ ಚಾಕ ಜಪಾನ್ ಜಾಪ ಜಪಾನ್ ಜಾಪ ಉರುವಾಡು ಜಾಯ್ ಶ್ರೀಲಂಕಾಡು ಶೀಲ ಅವು ಆಫ್ರಿಕಾದಲ್ಲಿ ಶೀಲ ಕೀನ್ಯಾಡು ಕಿನಿ ಕಾರ್ ಸಿಟ್ಟಿಡ್ ಕಾಮತ ಜರ್ಮನಿಡು ಜರಿ ಆ ಜರ್ಮನ್ ಡಿಜಾರಿ ಅಟಿಲ್ ತಗೊಂಡು ಎಡ್ಕಾರಿ ವೆಸ್ಟ್ ಇಂಡೀಸ್ ಉಂಡತ ವೆಂಕ ಆ ವೆಸ್ಟ್ ಇಂಡೀಸ್ ವೆಂಕ ಬಾಂಗ್ಲಾಡು ಬಂಕ ಬಂಕ ಅವು ಪುರ ಪೊಣ್ಣುನೊಟ್ಟಿಗೆ ಎತ್ತಿನ ತ್ಯಾನು ಆತ್ಮಾತ ಕಂಪನಿ ಬೇಲೆ ಮಲ್ತದು ಲಾಸ್ಟ್ಗೆ ಜರ್ಮನಿ ಜಪಾನ್ ಹಿಡಿದು ಬರ್ತೀನಿ ಕಟ್ಟಿನಿ ಕರಿಮನಿ ಐನೊಂಜಿನ ಅರಮನಿ ಮಾರೆ ಇತ್ತದ ಆಲೋಚಿಂದ ಮೂಲೆ ಕಂಡೊಡೆ ಬೆನ್ಪಿನ ಆರಾಮುಡು ಏತು ಬಂಡಲ ನಮ್ಮ ತುಳುನಾಡದ ಮಣ್ಣು ತರುಣನು ಬಿಟ್ರಾಪನ ಬನ್ನ ಅಂಚ ಹಾ ಪಲ್ಲಗೆ ಪೋಂದಾನೆ ಮಲ್ತೀನಿಯಾ ಅಂಚ ಕೆಸರಡು ಒಂಜಿ ದಿನ ಉಂಟ ಬಾಕಿ ದಿನ ತುಳು ತಿಂಗೊಲ್ದ ಸಬ್ದೋಲ್ ಬೋಡ ಒಂಚೂರು ಗ್ಯಾಸ್ಟ್ರಿಕ್ ದಾ ತುಳು ತಿಂಗೊಲ್ದ ಶಬ್ದ ಪನ್ಪೆ ಬರೆಯವನು
ಪಗ್ಗು ಲಕ್ ಬೊಗ್ಗು ಬೇಷ ವೇಸ ಮಾರನೆ ಮಿದ ಕಾರ್ತೆಲ್ ಕುರ್ತೇಲಿ ಕೆಸರ್ ಗಿಂಜ ಒಂದು ಆಟಿ ಆ ಅಟೆತ್ತ ನಿನ್ನ ಪೂರ ಕೇಂಡವು ಮರಲಿರ್ಲತ್ತ ಮಾಟ ಸಮಾಜ ಸೋನ ಸೋಣತ್ತು ಗೋಣ ನೀರ್ನಾಲ್ ಅವು ಪೆರ್ನಾಲಿಯ ಅರ್ಬ ಬೊಂತೆಲ್ ಬೋಂತೇಲಿ ಅತ್ತಿಯ ಕಾವ್ರಿಯ ಪುಯಿಂತೆಲ್ ಪುಂತೇಲಿ ಯಾನ್ ಸರ್ಪತೇಲ್ಕೆ ಎಂದು ಅರ್ಕ ತಿನ್ಕೊಂಡು ಇದು ಪುಂತೇಳಿ ಐರ್ದೊಕ್ಕ ಜಾರ್ದೆ ಇಜ್ಜಪ್ಪ ಲಕ್ಕದೆ ಐರ್ದೊಕ್ಕ ನೆಕ್ಸ್ಟ್ ಪೆರಾರ್ದೆ ಪಿರಾರ್ದುಂದೆ ಹೊರತನೆ ಕುರೆ ಬೋತಿಗೆ ಮಾಯಿ ಮಜ ಮಾಯಿ ಗರಾಸ ಕಡೆ ಎತ್ತ ಸುಗ್ಯವ ಲಕ್ಕ ಬೋಗಿ ಆತ್ಕೊಂಡು ಈತ್ಕೊಂಡು ಮರ್ಲಿ ಮಾರುನಾಂಡ ಕುರ್ಲಿ ನಿಕ್ಕತ್ ಮಾರೆ ಮೂಲರಿ ಮರ್ಲಿಲ್ಲ ಹೇಗೆ ಎಂಚ ತೂಕ ಪುರ್ಸೊತ್ ಇತ್ತಂಡ ಬರ್ಪೆ ಮಾರೆ ಕಂಡೋಡು ಬೇಲೆ ಜಾಸ್ತಿ ಆದ ನಿತ್ತೆ ದುಂಬು ದೇಶ ತಿರ್ಗಿದಿನ ಆತ ಇತ್ತಂತ ಮೈ ಪೊಡಿ ಮಲ್ತ ಮುಲ್ಪನೆ ಬೇಲೆ ಮಲ್ಪು ಭಾರಿ ಖುಷಿ ಆಪು ಬಿಡ್ಪೆ ತಿಮ್ಮ ಪಣ್ಣಿ ದಾನೆ ಬೇ ಮರ್ಲು ಕಟ್ಟು ದಾನೆ ಬೈ ಯಾನ್ ಮರ್ಲು ಕಟ್ಟದಿ ನೀರ್ ದಾತ ಕಟ್ಟದಿನಿ ಯಾನ್ ಕಂಡೋಡು ಬೆನ್ಪಿನ ಈ ದೇಶದ ಬೆನ್ನೆಲು ಬರೀ ರೈತೆ ಗೊತ್ತಾಗದ ಇರ್ನ ಡೈಲಾಗ್ ಎದುರ್ದಾಯ ಸೈತೆ ನಬೆ ಈ ಮೂಲ ಎನ್ನ ಇಲ್ಲದ ಬಾಕಿಲ್ ದಾನೆ ನಪೆಲ್ನು ಇದಲ್ಲ ಬೇಲೆಜ್ಜ ಬೇಳೆಂಡು ಬಗ ಬೇಳೆಂಡು ಇರ್ ದಾತಕ್ಕೆ ಎಣ್ಣಿ ಎನ್ನ ಇಲ್ಲ ಬಾಕಿಲ್ ದಾನೆ ನಪೆಲ್ನು ಇಂದು ಎಂಚ ಎನ್ನ ಇಲ್ಲ ಬಾಕಿಲ್ ದಾನೆ ನಪೆಲ್ನು ಯಾನ್ ఎక్కువ ಆಪನ ಅಂತು ಇನಿ ನಾ ಪೇಳು ಮಣ್ಣ ಅಂಚತ್ತು ಎಂಕೊಂಜಿ ಲಿಂಕ್ ಇತ್ತನು ವೆಸ್ಟ್ ಇಂಡೀಸ್ ಪೊಂಜೋನ ಲಿಂಕ್ ಆದು ಅರೆಗಿತ್ತ ಬಾಡಿಗೆ ಇಳ್ಳು ಬೋಡು ಬಂತಿರು ಅರೆಗೇರ ಬಂಜಿ ಮಂದಿನ್ಗೆ ಅಂಚ ನಿಕ್ಲಿನ ಬುಡರ ಕಾಲಿಂಡು ಬಂತಿರುತ್ತ ಅಂಚಿಡಿಲ್ಲ ಚಂಪೈದಿನಿ ನಮ್ಮ ಬುಡರ್ಗು ಜನ ಬತ್ತನತ್ತ ಚಂಚಲಕ್ಕ ತೂಯರ ಬೋತಿರು ಅತ್ತ ವೆಸ್ಟ್ ಇಂಡೀಸ್ ತಗ್ಲೆ ಮೂಲಪುರ ಸಟ್ಟ ಆವ ಮಾರ ಆತ್ ಆಲ್ ತಕ್ಲೆ ಮುಲ್ಪ ಸೆಟ್ ಆಪ್ನ ಇಜ್ಜಿ ಮುಲ್ ತಕ್ಲೆ ಆಲ್ತ ಸೆಟ್ ಅದು ಬೈದನು ಸರಿ ದಾ ಹೆಂಗ್ ಕಂಡೋಡು ಬೆಂದು ದಾಲ ಬಲ್ಲಿ ನಾನು ಬಂಜಿ ಒಂದು ಗಂಜಿ ಮಾಡೋದು ಬರ್ಪ ಬಂಜಿಗೆ ಗಂಜಿ ಬಾಡ್ತಿರಲ್ಲ ಮಲ್ಲಿಜ್ಜಿ ಮಾಣ ಕೊಂಚ ಕುಂಟು ಬಾಡ್ತಾರೆ ತವು ಖುಷಿ ಆಡಿ ರೈತರಿಗೆ ಮಕ್ಕಳ ಮಲ್ಪೇರೆ ಬಲ್ಲಿ ಮೇ ಆವಿ ಆಂಡ್ ನಾನು ಬಂಜಿ ಒಂದು ಗಂಜಿ ಮಾಡು ಇರಿ ಪುಂಜವನ ಗುರ್ತಾಪನ ಬರ್ತಾ ಮೇಡಮ್ ಲೆಪ್ಪೆ ಸರಿ ಮೇಡಮ್ ಫಾದರ್ ಮೇಡಮ್ ಮೇಡಮ್ ಕೈ ಕಟ್ಟಿ ಕುಳಿತರೆ ಸಾಗದು ಕೆಲಸವು ಮುಂದೆ ಹಲೋ ಎಂಚ ಕೂಡ ತಿಳಿದಿಂಗೊಳ್ದ ಶಬ್ದೋಲ್ ಬೋಡ ದೇ ನನ ಬೋಡಂಡ ಎಂಕ್ ಗೊತ್ತು ಜನ್ನ ಇರು ನಮ್ಮ ಟಿವಿದ ನವೀನ್ ನನಗೆ ಫೋನ್ ಮಲ್ಪ್ಲಿ ಆರು ತುಳುತ ಶಬ್ದನು ಅರೆದು ಪರೆದು ತಿಂದು ನಿಂಗಿದಿನಾರಿ ಇವ್ರು ಅರೆ ಗೊತ್ತುಂಡು ಅರೆಗೆ ಫೋನ್ ಮಲ್ಪ್ಲಿ ಅವೇ ಬಿಡ್ಪೆ ಬ್ಯೂಟಿಫುಲ್ ಐ ಲವ್ ದಟ್ ಥ್ಯಾಂಕ್ ಯು ನಿಮ್ಮ ಪೇರೆ ಈರ್ ಪಣ್ಣ ಪೊಣ್ಣು ತುಲಿ ಬುಡರಗ ಬೈದಿನ ಪೊಣ್ಣು ಹೆಚ್ಚಿನ ಮೆರಳಿ ಮೋಳಿ ಹೆಚ್ಚಿನ ಅಂಶ ಕಾಮಿಡಿ ಕಿಲಾಡಿ ಹಿತೇಶ್ ಮೇಟ್ ಬೈತೆ ನಾನು ನಮ್ಮನೆ ಟೀಮು ದಾದ ಪಣ್ಣಿಯ ಪುಂಡು ದಾದ ಪಣ್ಣಿಯ ನಮ ಇಡಬಲ್ಲ ದೇಣಿ ಯಾನಿ ವೆಸ್ಟ್ ಇಂಡೀಸ್ ಇತ್ತದ ಅಂದು ಆನಿ ಒಂಜಿ ದಿನ ಬುಧವಾರ ಕರೆಂಟ್ పోತೀನಿ ಬೇ ಆನಿ ಇಡೀ ಅವಳ ಪವರ್ ಕಟ್ಟುಂಡ ಮಾತ ಕೊಡಿಲ್ಲ ಪವರ್ ಕಟ್ಟು ಕಾಂಡೆ పోತಿನ ಕರೆಂಟ್ ಬಯ್ಯ ಮುಟ್ಟಲ್ಲ ಬೈದಿನ ಆಫೀಸ್ ಬೇಲೆ ಮಲ್ತ ಮಾತ ಬೋದಾತುಂಡು ಸಾಧಾರಣ ಆಜಿ ಆಜರ ಗಂಟದ ಪೊರ್ತುಗು ಮೋಲು ಎಂಕಲ ಆಫೀಸ್ ದ ಟಾಯ್ಲೆಟ್ ದಕ್ಕರ ಬರ್ಪಿನ ಪೊಣ್ಣು ಅಂದ ಅವೇ ಪೊರ್ತುಡು ಮಿಲನ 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 ಅಂಚ ಆ ಬಂಜಿಗೆ ಕಾರಣ ಯಾನೆ ಮಾರ ಅಂದ
ನಮ್ಮ ಟಿವಿ ಫೇಸ್ಬುಕ್ ಪೇಜ್ ನ ಲೈಕ್ ಮಾಡಿ, ಯೂಟ್ಯೂಬ್ ಚಾನೆಲ್ ನ ಸಬ್ಸ್ಕ್ರೈಬ್ ಮಾಡಿ. ನಮ್ಮ ಎಲ್ಲಾ ಯೂಟ್ಯೂಬ್ ವಿಡಿಯೋ ಅಪ್ಡೇಟ್ಸ್ಗೆ ಬೆಲ್ ಐಕಾನ್ ಕ್ಲಿಕ್ ಮಾಡಿ. ನಮ್ಮ ಟಿವಿ ಕರಾವಳಿ ಕರ್ನಾಟಕದ ನಾಡಿಮಿಡಿತ. ಶ್ರೀ ಶಾಸ್ತಾರ ಕಲಾವಿದರೆ ಶಾಸ್ತಾವು ನೆಟ್ಟೆ ದೂರದ ವೆಸ್ಟ್ ಇಂಡೀಸ್ ಹಿಡಿದು ಇಂಡಿಯಾಗೆ ಬೈದಿನೊಂಜಿ ಕ್ರಿಸ್ ಸೋಲ್ಲೊಲ್ಲೆರು ತೀರ್ಪುಗೆ ನೆಡ್ದು ಬುಕ್ಕಡರಂಜಿ ಪುದರ್ಪನೊಲ್ಲೆ. ಶಿವಕುಮಾರ್ ಕಾವೂರ್, ದೀಪಕ್ ರಾಜ್, ಪ್ರಶಾಂತ್ ಸಿಕೆ, ಹೇಮಚಂದ್ರ ಶೆಟ್ಟಿ ಶಾಸ್ತಾವ್, ವಿಜಯಣ್ಣ. ಸೂಪರ್ ಪರ್ಫಾರ್ಮೆನ್ಸ್ ಎನ್ನ ಕೂಡ ನಿಖಲ್ ಒಂಚೂರು 20-25 ಮಿನಿಟ್ ನಿಖಲ್ ಸ್ಕ್ರಿಪ್ಟ್ ಮಂತ ಹೋಯ್ತು ಒಂಚೂರು ಉದ್ದ పోతున్న ಡೌಟ್ ನಿಂಗೆ ಮಾತ್ರ ಕಂಟಿನ್ಯೂಸ್ ಆಯ್ತು ಪಂಚಸ್ ಇತ್ತು ಕಂಟಿನ್ಯೂಸ್ ಸೂಪರ್ ಪರ್ಫಾರ್ಮೆನ್ಸ್ ಎನ್ನ ಲೆಕ್ಕೋಡು ಆಯ್ತು ಮೆಸೇಜ್ ಇಲ್ಲಟ್ಟು ಕೊರಿಯರ್ ಹಿಂಗೆ ಭಾರಿ ಖುಷಿ ಅಂಡ್ ಬಿ ಡಿ ವೈಪಿನ ಅವು ಹೆಲ್ತಿಗೆ ಎಡ್ಡಿಂದ ಅವಳ ಭಾರಿ ಮೆಸೇಜ್ ಕೊರಿಯರ್ ఒక ತುಳುನಾಡದ ವಿಷಯ ನಮ್ಮ ಪೂರ ಇಡೀ ವರ್ಲ್ಡ್ ತಿರುಗಿದು ಕೂಡ ತುಳುನಾಡು ಬತ್ತರಂದ್ರೆ ಹೇಮಚಂದ್ರ ಪಂಡ ಅವಳೊಂದು ಎಡ್ಡೆ ಮೆಸೇಜ್ ಜನಕ್ಕೆ ಅಂಚಿನ ಒಪ್ಪುಡು ನಮ್ಮ ತುಳುನಾಡು ಮಾಡಿದ್ ಬಿಡ್ರೆ ಬರಲಿ ಇತ್ತದ ಕಾಲ ಸುಮಾರು ಜನ ಅಮೆರಿಕಾ ಬೋದು ಅವಲೇ ತಾಯ್ತು ಹೋಗ್ಬೇಕು ಇಡೀ ಬರ್ಪಂಚರು ಆ್ಯಂಡ್ ಸೊ ದಟ್ಸ್ ಅ ವೆರಿ ಗುಡ್ ಮೆಸೇಜ್ ಇದು ಕೊಡ್ತಾರೆ ಆ್ಯಂಡ್ ಏನಲ್ಲಿ ಕೊಡು ಬೊಕ್ಕ ನಿಖಿಲ್ ಇರ್ನ ಮೇರ ಕ್ರಿಸ್ ಸೋಲ್ ಶಿವಕುಮಾರ್ ಬೋದರತ್ತೆ ಇರ್ನ ಭಾರಿ ಎಡ್ಡೆ ಆ್ಯಕ್ಟಿಂಗ್ ಎಡ್ಡೆ ಡ್ರೆಸ್ ಅಪ್ಲ ನಡುಟು ಇರೋಂಚೂರು ಅಡ್ಜಸ್ಟ್ಮೆಂಟ್ ಇರ್ತಾರೆ ಒಂಚೂರು ಮಲ್ಲಿತ್ತು ಮಾತ್ರ ಐ ಥಿಂಕ್ ವೆರಿ ಗುಡ್ ಗೆಟಪ್, ವೆರಿ ಗುಡ್ ಡ್ರೆಸ್, ವೆರಿ ಗುಡ್ ಆ್ಯಕ್ಟಿಂಗ್. ಬೊಕ್ಕ ಅಂಚನೆ ಪ್ರಶಾಂತ್ ಇರ್ನಲ್ಲ 4 ಜನದಲ್ಲಿ ಆ್ಯಕ್ಟಿಂಗ್ ಭಾರಿ ಸೂಪರ್ ಬಿತ್ತುಂಡು. ಲಾಡ್ ಆಫ್ ಪಂಚಸ್ ಭಾರಿ ಗಮ್ಮತ್ತಂಡು. ಬೊಕ್ಕ ದೀಪಕ್ ಇರ್ನ ಮೇನ್ ರೋಲ್ ಇರ್ನ ಎತ್ತನಿ ಇರ್ನ ಪರ್ಫಾರ್ಮೆನ್ಸ್ ಔಟ್ಸ್ಟ್ಯಾಂಡಿಂಗ್. ಸ್ಟಾರ್ಟಿಂಗ್ ಇಟ್ಟು ಬಂದಾಗಲೇ ಇರ್ ಪೋಯ್ ಸರ್ತಿ ಪಿ ಕೆ ಮಲ್ದಾರ ನಾವು ಇಡೀ ವರ್ಲ್ಡ್ ಫೇಮಸ್ ಆತಂಡು. ಪಿ ಕೆದ ಒಂದು ಜೋಕ್ ಬಂದಿದ್ದು ಈ ಸರ್ತಿ ಇನ್ನ ಗುರ್ತನೇ ಅಜ್ಜಿ ಬಟ್ ಇನ್ನ ಎಂಟ್ರಿ ವಾಸ್ ವೆರಿ ಗುಡ್. ಭಾರಿ ಎಡ್ಡೆಡ್ ಎಂಟ್ರಿ ಮಂತರ ಇರೋ ದ ಹಾರ್ಟ್ ಆಫ್ ದ ಸ್ಕ್ರಿಪ್ಟ್ ಇನ್ನಿತ ಪ್ರೋಗ್ರಾಮ್ ಉಂಟು. ಓವರ್ ಆಲ್ ವೆರಿ ಗುಡ್ ಆ್ಯಕ್ಟಿಂಗ್. ಏನ ಲೆಕ್ಕೊಂಡು ನಿಖಲ್ ಸ್ಕ್ರಿಪ್ಟ್ ಇರು ಬರೀತೀನಿ ಅವನೇನು 4 ಜನ ಒಟ್ಟಿಗೆ ಐ ಥಿಂಕ್ ನಿಖಲ್ ಲ್ಯಾಕ್ ಇಟ್ಕೊಳ್ದು ಮಲ್ದಾರಂದು ಸ್ಕ್ರಿಪ್ಟ್ ಭಾರಿ ಎಡ್ಡೆ ಬಂದಾಗ ಎಂಟರ್ಟೈನಿಂಗ್ ಒಂದು ಚೂರ್ಲ ನೋಟ್ ಬೋರ್ಲ ಹತ್ತಿಸಿ ಅಡನೆ ಕಿನ್ನೆ ಪಂಚಸ್ ಕೊಡ್ತಾರೆ. ಭಾರಿ ಖುಷಿ ಅಂಡ್ ನಂಗೆ ಗಾಡಿ ಕಂಟಿನ್ಯೂಸ್ ತೆಲ್ಕ ಬರೋದು. ಸೊ ಐ ವಿಶ್ ಯು ಆಲ್ ದ ಬೆಸ್ಟ್. ಪ್ರತಿ ನಿಖಲೆ ಗೊತ್ತು ಪೋಯ್ಸ್ ಹತ್ರ ನಿಖಲು ಎಡ್ಡೆ ಮಲ್ದಾರು ಫಸ್ಟ್ ಟೈಮ್ ಪರ್ಫಾರ್ಮೆನ್ಸ್ ಮಲ್ದಾರು ಶಾಸ್ತ್ರ ಗ್ರೂಪ್ದಾಗಲು. ಐ ಥಿಂಕ್ ನನ್ನ ಕಾಂಪಿಟೇಷನ್ ಜಾಸ್ತಿ ಹಾಕೊಂಡು ಸೊ ನನ್ನ ಒಂಚೂರು ಟೈಮ್ ದೆಪ್ಪಲೆ ಒಂದು ಟೈಮ್ ದೆತ್ತದ ಸ್ಕ್ರಿಪ್ಟ್ ಲೈಕ್ ಮಾಡ್ಕೊಡೋಕೆ. ಆಲ್ ದ ಬೆಸ್ಟ್, ಆಲ್ ದ ಬೆಸ್ಟ್. ಸೊಲ್ಮೇಲೆ ವಿಜಯಣ್ಣ ಹೆಂಗೆ ಗೊತ್ತಿತ್ತಿಲ್ಲ ಕೊಡು ಬಹುಶಃ ಕೊಲಂಬಸ್ ಭಾರತ ಅಂದ್ ಎನ್ನದು ವೆಸ್ಟ್ ಇಂಡೀಸಿನ ನಾಡುಬತ್ತಿನ ಸುರುಟು ವೆಸ್ಟ್ ಇಂಡೀಸ್ದ ಕ್ರಿಸ್ ಸೋಲ್ಲ ಬೈದರೆ ಐಟ ವಿಶೇಷವಾದ ಅಲ್ಪ ನುಗ ಇನ್ನೇ ನಮ್ಮ ತುಳುನಾಡೆಡೆ ನುಗ ತುವರತಿ ಕನ್ನಂಚಿದಿನ ಕಾಲೊಡ್ಲ ನುಗನು ಈ ವೇದಿಕೆ ಕಂತೆರೆಕೊಂತಾಟಿ ಬಟ್ಟೊಂದು ತಾಲೂಕು ಪಂಚಾಯತ್ದ ಮಾಜಿ ಒತ್ತು ಗುರುಕಾರಲು ಪ್ರಕಾಶ್ ಇರ್ದಾದ ಬನ್ಪರೆ ಭಾರಿ ಖುಷಿ ಅಂಕಲ ವೆಸ್ಟ್ ಇಂಡೀಸ್ದ ಇಂದು ಕಾಸ್ಟ್ಯೂಮ್ಸು ಬೊಕ್ಕ ಇದ ಡ್ರೆಸ್ ಭಾರಿ ಖುಷಿ ಅಂಚನೆ ಹೇಮಚಂದ್ರ ಭಾರಿ ಖುಷಿ ಭಾರಿ ಬೆಸ್ಟ್ ಆಫ್ ಲಕ್ ಖುಷಿ ಥ್ಯಾಂಕ್ ಯು. ಅಭಿನಮಲ್ ದಿನ ಶ್ರೀ ಶಾಸ್ತಾರ ಕಲಾವಿದರೆಗ್ಲ ಅಂಚನೆ ತೀರ್ಪು ಕೊರ್ನ್ಯ ವಿಜಯನಾಥ್ ವಿಠಲ್ ಶೆಟ್ರಿ ಬೊಕ್ಕ ಪ್ರಕಾಶರೆಗ್ಲ ಭಿನ್ನದಿಗೆ ನಮ್ಮಾರೆ ನಮ್ಮ ಅರ್ಜುನ್ ಮಕ್ಕಳೇ ಮಾತೆರೆಗ್ಲ ಸೊಲ್ಮೆನ್ ಪನೊಂದು ತೂಯಿನ ನಿಕಲಿಗ್ಲ ಸೊಲ್ಮೆ ಪನೊಂದು ಒತ್ತುಡು ಸಾಕರ ಕೊರೊಂದು ಪುಂಚಿತ್ತಿನ ಸುಮಾರು ಜನ ಉಲ್ಲೆರು ಸುಮಾರು ವಿಸ್ಮಯ ವಾಟರ್ ಪಾರ್ಕ್ ಅಂಚನೆ ಅರುಣ ಮಸಾಲ ಮಲಾಯ್ಕಾ ಅಂಚನೆ ಆಯುರ್ ಸ್ಪರ್ಶ ಯೂನಿಟಿ ಹೆಲ್ತ್ ಕಾಂಪ್ಲೆಕ್ಸ್ ಮಕ್ಕಳೇ ಮಾತೆರೆಗ್ಲ ಸೊಲ್ಮೆನ ಪನೊಂದು ಇನಿತಯ್ಯ ಗೆರ್ದಾಕಪ್ಪ ಸೊಲ್ಮೇಲ್ ನಮ್ಮ ಟಿವಿ ಫೇಸ್ಬುಕ್ ಪೇಜ್ ನ ಲೈಕ್ ಮಾಡಿ, ಯೂಟ್ಯೂಬ್ ಚಾನೆಲ್ ನ ಸಬ್ಸ್ಕ್ರೈಬ್ ಮಾಡಿ. ನಮ್ಮ ಎಲ್ಲಾ ಯೂಟ್ಯೂಬ್ ವಿಡಿಯೋ ಅಪ್ಡೇಟ್ಸ್ಗೆ ಬೆಲ್ ಐಕಾನ್ ಕ್ಲಿಕ್ ಮಾಡಿ. ನಮ್ಮ ಟಿವಿ ಕರಾವಳಿ ಕರ್ನಾಟಕದ ನಾಡಿಮಿಡಿತ.